ಓಂ ಶಾಂತಿ. ಸಂಕಲ್ಪ ಶಕ್ತಿದ ಮಹತ್ವ. ಇನಿ ಒವ್ವೇ ಜಾಗಡ್ ದಂಗೆ ಗದ್ದಳ ಪಂಡ ಪೆಟ್ಟು ಲಡಯಿ ಆಪುನ ಸಮಯಡು ಶಾಂತಿದ ಶಕ್ತಿದ ಚಮತ್ಕಾರನು ತೊಚ್ಪಲೆ. ಮಾತೆರ್ನಲ ಬುದ್ಧಿಡು ಮುಲ್ಪಂತು ಶಾಂತಿದ ಕುಂಡನೆ ಉಂಡು ಪಂದು ತಿಳುವಳಿಕೆ ಬರಡು. ಶಾಂತಿದ ಕುಂಡವಾದ ಶಾಂತಿದ ಶಕ್ತಿನ ಬರಡಲೆ. ನಾಲು ಕಡೆಟ್ ಅಗ್ನಿ ಪ್ರಜ್ವಲಿತಾನಗ ಒಂಜಿ ಮೂಲೆಡು ಶೀತಲ ಕುಂಡ ಇತ್ತುಂಡ ಮಾತೆರೆಗ್ಲ ಐತ ಕಡೆಕ್ ಬಲ್ತೊಂದು ಪೋಪೆರು. ಅಂಚೆನೆ ಶಾಂತಿ ಸ್ವರೂಪಾದ ಶಾಂತಿ ಕುಂಡದ ಅನುಭವ ಮಲ್ಪಲೆ. ಆ ಸಮಯಡು ವಾಣಿರ್ದು ಸೇವೆ ಮಲ್ಪರೆ ಸಾಧ್ಯ ಆದುಪ್ಪುಜಿ. ಆಂಡ ಮನಸ ಸೇವೆರ್ದು ನಿಖಲ್ನ ಶಾಂತಿ ಕುಂಡದ ಪ್ರತ್ಯಕ್ಷತೆನು ಮಲ್ಪರೆ ಸಾಧ್ಯ. ಶಾಂತಿ ಸಾಗರಣ ಜೋಕುಲು ಒಲ್ಪೆತ್ತುಂಡಲ ಆ ಸ್ಥಾನ ಶಾಂತಿದ ಕುಂಡವಾದುಪ್ಪುನು. ಎಂಚ ವಿನಾಶಿ ಯಜ್ಞ ಕುಂಡ ತನ್ನ ಕಡೆ ಆಕರ್ಷಣೆ ಮಲ್ಪುಂಡೋ ಅಂಚೆನೆ ಈ ಶಾಂತಿ ಕುಂಡ ತನ್ನ ಕಡೆಗೆ ಸೆಲೆಯೊಂದೆಪ್ಪುನವು ಅಸಂಭವ. ಮಾತೆರೆಗ್ಲ ವೈಬ್ರೇಷನ್ ಬರಡು ಮುಲ್ಪೊರ್ದೆ ಶಾಂತಿ ತಿಕ್ಕೊಂಡು ಬಂದು ಇಂಚಿನ ವಾಯುಮಂಡಲನು ರೂಪಿಸಲೆ. ಮಾತೆರೆಗ್ಲ ಅಕ್ಕಣಕುಲೆ ಶಾಂತಿನ ಕೊರ್ಲೆ ಬಂದು ನಟ್ಟೆರೆ ಬರಡು ಇಂಚಿನ ಸೇವೆನು ಮಲ್ಪುಲೆ. ಶಿವಬಾಬನ ನೆನಪು ಮಲ್ತದು ಶಾಂತಿನ ಪಡೆದು ಬೇತಕಲೆಗ್ಲ ಕೊರ್ಲೆ. ಈ ಸೇವೆನು ಮಲ್ಪುಲೆ. ದಯಪಂಡ ನಿಖಲ್ನ ಕೈತಾಲು ಎಡ್ಡೆ ವಸ್ತು ಇತ್ತದು ಬೇತಕಲೆಗ್ ಐತ ಅವಶ್ಯಕತೆ ಇತ್ತು ಉಪ್ಪುನಗ ಕೊರಡತ್ತೆ. ಅಶಾಂತಿದ ಸಮಯಡು ಮಾಸ್ಟರ್ ಶಾಂತಿದಾತ ಅದು ಬೇತಕಲೆಗ್ಲ ಶಾಂತಿನ ಕೊರ್ಲೆ. ಗಾಬರಿ ಆವರ್ಚಿ. ದಯಪಂಡ ಇತ್ತೆ ಆತಿನಿ ಮಾತಲ ಎಡ್ಡೆಗೆ ಬೊಕ್ಕ ದುಂಬು ಆಪುನಿ ಮಾತಲ ನಲ್ಲ ಎಡ್ಡೆಗೆ ಪನ್ಪುನ ನಿಕ್ಲೆ ಗೊತ್ತುಂಡು. ವಿಕಾರದ ವಶೀಭೂತಾಯಿನ ಮನುಷ್ಯರು ಲಡಾಯಿ ಮಲ್ತೊಂದೇ ಉಪ್ಪೇರು. ಅಕಲ್ನ ಕೆಲಸನೇ ಇಂದು ಆದುಂಡು. ಆಂಡ ಇಂಚಿನ ಆತ್ಮಗು ಶಾಂತಿದ ದಾನ ಕೊರ್ಪುನವು ನಿಕಲ್ನ ಕರ್ತವ್ಯವಾದುಂಡು. ದಯಪಂಡ ನಿಕುಲು ವಿಶ್ವ ಕಲ್ಯಾಣಕಾರಿಯಾದುಲ್ಲರತ್ತೆ. ಶಾಂತಿದ ಶಕ್ತಿರ್ದು ಅಶಾಂತ ಆತ್ಮಗು ಶಾಂತಿದ ಕಿರಣನು ಕೊರ್ಪುನವು ನಿಖಲ್ನ ಮಾತೆರ್ನಲ ಕರ್ತವ್ಯವಾದುಂಡು. ನಿಖಲ್ನೇ ಸಹೋದರ ಸಹೋದರಿಯಾಯಿನ ಕಾರಣ ಈಶ್ವರ್ಯ ಪರಿವಾರದ ಸಂಬಂಧರ್ದು ಸಹಯೋಗಿಯಾಲೆ. ಏತೆ ಲಡೈದು ತೀವ್ರಗತಿ ತಿಂಡಲ ನಿಖಲು ಯೋಗಿ ಆತ್ಮದ ಯೋಗ ಅಕಲೆಗ್ ಶಾಂತಿದ ಸಹಯೋಗನು ಕೊರ್ಪುನು. ಆಯ್ನೆರ್ದವರ ನಲ್ಲ ವಿಶೇಷ ಸಮಯನು ದೆತದು ಶಾಂತಿದ ಸಹಯೋಗನು ಕೊರ್ಲೆ. ಇನ್ನು ನಿಕುಲು ಆತ್ಮದ ಕರ್ತವ್ಯವಾದುಂಡು. ಇತ್ತೆ ಸಮಯದ ಪ್ರಮಾಣ ನಿಕುಲು ಪ್ರತಿಯೊರಿ ನಿಮಿತ್ತಾಪುನ ಸದಾ ನೆನಪು ಬೊಕ್ಕ ಸೇವೆಡುಪ್ಪುನ ಆತ್ಮ ಸ್ವಪರಿವರ್ತನೆರ್ದು ವಿಶ್ವ ಪರಿವರ್ತನೆದ ವೈಬ್ರೇಷನ್ ಶಕ್ತಿಶಾಲಿಯಾದ ತೀವ್ರಗತಿರ್ದು ಜಾಸ್ತಿ ಮಲ್ಪಡಾಪುನು. ನಾಲು ಕಡೆ ಮನಸ್ಸದ ದುಃಖ ಬೊಕ್ಕ ಅಶಾಂತಿ ಮಾನಸಿಕ ಸಂಕಲ್ಪಗಳು ಮಸ್ತ್ ತೀವ್ರಗತಿರ್ದು ಜಾಸ್ತಿ ಆಪುನು. ಬಾಪ್ತಾದಾಗ ವಿಶ್ವದ ಆತ್ಮದ ಮಿತ್ತು ದಯೆ ಬರ್ಪುನು. ಏತೊಂಜಿ ತೀವ್ರಗತಿರ್ದು ದುಃಖದ ಅಲೆಕುಲು ಹೆಚ್ಚಾವುಂದುಂಡೋ ಅವೇ ಪ್ರಮಾಣಡು ನಿಕುಲು ಸುಖದಾತನ ಜೋಕುಲು ನಿಖಲ್ನ ಮನಸ ಶಕ್ತಿರ್ದು ಮನಸ ಸೇವೆ ಬೊಕ್ಕ ಸಕಾಶದ ಸೇವೆರ್ದು ವೃತ್ತಿರ್ದು ನಾಲು ಕಡೆ ಸುಖದ ಅನುಭೂತಿ ಮಲ್ಪಲೆ. ಬಾಬನಂತೂ ಲೆತ್ತೊಂದೇ ಲೆಪ್ಪೇರು. ಆಂಡ ನಿಕುಲು ಪೂಜ್ಯ ದೇವ ಆತ್ಮನ್ಲ ಸಹ ಒವಾಂಡಲ ರೂಪೊಡು ಲೆತ್ತೊಂದು ಉಪ್ಪೇರು. ಆಯ್ನೆರ್ದವರ ಹೇ ದೇವ ಆತ್ಮರೇ ಪೂಜ್ಯ ಆತ್ಮರೇ ನಿಖಲ್ನ ಭಕ್ತ ಆತ್ಮರೆಗ್ ಸಕಾಸನು ಕೊರ್ಲೆ. ಅಚ್ಚಾ. ಓಂ ಶಾಂತಿ.